ಸತ್ಯಾಧಿಕಾರ ಮಂತ್ರವೈದ್ಯನ ಚಿತ್ತನ ಧರ್ಮದೈವ ದೈವಜುಮಾದಿರ ಜಗತ್ ಕಣ್ಣ ಚಿತ್ತಿನ ತುಳುನಾಡು ಪರಶುರಾಮನ ಸೃಷ್ಟಿ ಪುಣ್ಯಭೂಮಿ ಧರ್ಮತ್ತಿನ ಜಾಗ ನಾಗನಡೆ ವಿಷತ್ತ ಮನ್ನಡೆ ನಮರಾಜ್ಯನೋ ವೈಭವಡ ಕಾತವತ್ತಿನ ಜಲತೂದು ನೆಲವಡಿದಿನ ಒಡ್ತೆಪ್ಪ ಉಲ್ಲಾದಿಗ ಕಾಲಗಡದ ಗಾದು ಗ್ರಾಮ ಕಾತವೈದಿನ ಚಿತ್ರ ಮಹಾಗಣಪತಿ ಅಪ್ಪೆ ಉಳ್ಳಾದಿ ದುರ್ಗಾ ಪರಮೇಶ್ವರಮ್ಮಗ ಕಾಲಗಡದ ಗಾವುದು ರಾಮರಾಜ್ಯಗೋ ಎದಗೊರದವತ್ತಿನ ಚಿತ್ರ ಬೋಲ್ನಾಡು ಸತ್ಯ ಧರ್ಮದೈವ ಮಲ್ರಾಯನ ಚಿತ್ತೋಗದರದ ಗಾದು ದೈವ ಜುಮಾದಿ ಬಂಟೆರೆ ದುಮ್ಮುದಿ ಒಂದು ಅಧಿಕಾರ ಮೊತ್ತವೈದಿನ ಮಾಶೇಷನದರೆ ಮಾಣಿಕ್ಯದ ಕಲ್ಲು ಭೂಮಿ ತುಂಬುದಿನ ನಾಗಬ್ರಹ್ಮದೇವರೇ ಕುಟುಂಬದ ಮೂಲಸ್ಥಾನದ ನಾಗದೇವರೇ ಅಪ್ಪರಕ್ತೇಶ್ವರಿಗೆ ತರದ ಗಾದು ಮಣ್ಣೆಡೆ ಆರಾಧನಾ ಮೊತ್ತವೈದಿನ ಪರಿವಾರ ದೈವಲ್ಲಿ ಮಾತ್ರ ದುಮ್ಮುದಿ ಒಂದು ಮಣ್ಣೆಡೆ ಮರಣಾದ್ಬೋತಿನ ಪೂರ ಹಿರಿಯಾಕಲ ಧರ್ಮದ ಗುಣ ಮತ್ತೊಂದು ದಾನದ ಪ್ರಕಾರ ಹಕ್ಕದ ಜಾಗ ಲೆಪ್ಪದ ಮಣತನದ ಮಧ್ಯಳು ನೂಲಪಾಲು ಬದನಾಜು ಗುತ್ತೋ ನಾಲಿಲ್ಲ ಅದ್ದ ಬದ್ದರೆ ಭಗವತ್ ಭಕ್ತ ಬಾಂಧವರೇ ನಮ್ಮಿನ ಕುಲ ಕುಟುಂಬ ಸೇರಿನ ಸದ್ಭಕ್ತ ಬಾಂಧವರಿನ ಮಾತ ಎಡಬಲದಿ ಒಂದು ನಡುವರ ಅಧಿಕಾರ ಮತ್ತವೈದಿನ ಸತ್ಯ ಅಪ್ಪೆಲ ಕಂದಿನ ದೈವ ಜುಮಾದಿಗೆ ರಾಜ್ಯ ಕೂಡಿ ಕಲಟ್ಟೆ ಕುಟುಂಬದ ತನುಮತ್ತಿರೋ ಭಕ್ತರು ಸೇರ್ದು ಸತ್ತು ಗುತ್ತು ಜಾಗದ ಕುಳಿತದೆ ಬನ್ಪು ಚಿತ್ತನ ಭಯಭಕ್ತಿ ಪ್ರಾರ್ಥನೆ ಸ್ವಾಮಿಯಪ್ಪೆ ಸತ್ಯ ದೈವ ಜುಮಾದಿಯೇ ಕರ್ಮಭೂಮಿಡೆ ಧರ್ಮ ಪರಿಶೋಧನೆಗೆ ಬರೆದ ಜಗತ್ ಕಣ್ಣೆ ಪರಶುರಾಮ ಶಿಷ್ಟಿಡೆ ಧರ್ಮ ಅಧರ್ಮಾಪಿನ ಕಾಲ ಕರ್ಮ ಕೈಯೊಟ್ಟುನ ಕೊಡ್ತಲು ಧರ್ಮದ ರಕ್ಷಣೆಗೆ ಬಡಾದು ತ್ರಿಮೂರ್ತಿಯಲ್ಲಿನ ಮನವೆಚ್ಚವಣ್ಣ ಮಿತ್ತು ಮೇಗಿ ಮಲೋಕ ಬಡಣ್ಣ ತಿರುತು ಭೂಮಂಡಲ ಜಪ್ಪಣ ಬರ್ತಲು ದೈತ್ಯ ಪಿಂಡ ನಾಶ ದೇವಪಿಂಡ ವರಿಪೆರೆ ತರಡು ಮುಂಡ ದೇವರೇ ಪುಗೆರಡು ಮುಂಡ ದೈವ ಜಗಜ್ಜನನಿ ಚಿತ್ನ ಜಗನ್ಮಾತೆನೆ ದುಷ್ಟೇರ್ನ ಸಂಹಾರಗ ಇಷ್ಟೇರ್ನ ಪಾಲನೆಗೆ ಅಹಂಕಾಳಿ ಮಹಂಕಾಳಿ ಕರ್ಕಾಳಿ ದುರ್ಗಿ ಧೂಮಾವತಿ ಕಾಳಿ ಕೋಮಲೆ ಕಾತ್ಯಾಯಿನಿ ಮಲ್ಪಡ ಪುರಾಪುಣ್ಯ ಮೇತ ನಿರ್ಮಾಣ ಮಲ್ಪೊಂದು ನನಾ ದುಷ್ಟೇರ್ನ ಸಂಹಾರ ಮಲ್ಪಡು ಇಷ್ಟೇರ್ನ ಪಾಲನೆ ಮಲ್ಪಡವಂದು ಗುರುಳ ಧೂಮ್ರಾಕ್ಷಸನೆ ವದಮಲ್ಪರಗಳಾದ ಧೂಮಾವತಿ ಮಲ್ಪಡ ಪುರಾಪುಣ್ಯ ನಿರ್ಮಾಣ ಮಲ್ಪೊಂದು ರಕ್ತ ಬೀಜಾಸುರನೆ ವದಮಲ್ಪೊಂಡ ರಕ್ತೇಶ್ವರಿ ಕುಂಭಾಸುರನೆ ವದಮಲ್ಪೊಂಡ ಕುಂಭಕಂಠಿನಿ ಅಂಧಕಾಸುರನೆ ವದಮಲ್ಪೊಂದು ಮಲರಾಯಿ ಪಂಪುಡ ಪುರಾಪುಣ ಮಾತದಿ ಒಂದು ಮಾಯ ಪಂಪಚಿತ್ತಿನ ಶಕ್ತಿ ಮಿತ್ ಮೇಗಿ ಮಲಕ್ಕಳು ಹಣೆಟ್ಟು ಚಂದ್ರಕಂಠ ಕೆಕ್ಕಿಳ್ಳ ಲಿಂಗ ಬಾಯ್ಡು ಮಧು ಹಂಸ ಕರಿಯ ಸಂಕಮಾಲೆ ಬಲಿಯ ಸಂಕಮಾಲೆ ಹಾಲುದ್ದ ತರ ಗೇನ ಉದ್ದದ ಮಿರೆ ಕೆಕ್ಕಿಳ್ಳಧಿಕಾರ ಮತ್ತು ಸ್ಥಾನಮಾನಗಳು ದತ್ತಮರಗಳಲ್ಲಿ ವಿಷತ್ತ ಕಲಸ ಬಲತ್ತಮರಗಳಲ್ಲಿ ಅಮೃತದ ಕಲಸ ಧಾರಣ ಮಲ್ಪೊಂದು ಮಾಯಾ ದೈವ ಜುಮಾದಿ ಪಂಪುಣ ಅನುವಡ್ತೊಂದಿ ಒಂದು ಮಿತ್ತು ಮೇಗಿ ಮಲಕ್ಕವರನ್ನ ತಿತ್ತು ಮುಮ್ಮಂಡಲ ಜಪ್ಪನ ಬರ್ತಲು 4 ಮಾಯಿದ್ದೇನೆ ಧಾರಣ ಮಲ್ಪ ಮತ್ತೆ ಚಿತ್ತನ ಮಾಮಲ್ಲ ಶಕ್ತಿ ಆ ರಾಜ್ಯದ ಅಧಿಕಾರ ಮೊತ್ತವತ್ತಿನ ಸ್ಥಾನಮಾನ ಮೊಗರ್ನಾಡು ಸಾವಿರ ಸೀಮೆ ಮತ್ತೊಂದು ಮುಡಾಯಿಡ್ ನರಸಿಂಹದೇವರ ಪಡ್ಡೆ ನಿಟ್ಲೇಶ್ವರ ದೇವರ ಚಿತ್ತ ಮತ್ತೊಂದು ಅಧಿಕಾರ ಮೊತ್ತವತ್ತಿನ ಚಿತ್ತನ ಸ್ಥಾನಮಾನ ಮೊಗರ್ನಾಡು ಸಾವಿರ ಸೀಮೆ ಕಡಕೊಂದು ಸುಜೇರ ಕಲ್ಲಬಟ್ಟಿ ಸ್ಥಾನ ಆ ರಾಜ್ಯದ ಅಪ್ಪನಗ ತೋನಗ ತೋಜಿನೆಗೆ ಬೇಕಾದ ಮುಡಾಯಿ ವಿಜ್ಞಾನವಾದ ವರ್ಪಣ ಚಿತ್ರನ ಬರ್ತಲು ಮುಡಾಯಿ ಸಾರಾಳ ವಿಜ್ಞಾನವಾದ ವರ್ಪಣ ಚಿತ್ರನ ಕಾರಳು ಅಧಿಕಾರ ಬೇಕಾದ ಮಾಯಕ್ಕದಂಜಿ ಬಂಟನ ಬೇಕಾದ ನಿರ್ಮಾಣ ಮಲ್ಪೊಂದು ಜುಮಾದಿ ಬಂಟೆ ಬಂಪುಣ ಪುರಾಪುಣ್ಯವತ್ತಿನ ಸತ್ಯ ಹಲವಾರು ಗಂಟೆ ಕೆಲವಾರು ಮುಂಚೆ ನಿರ್ಮಾಣ ಮಲ್ಪೊಂದು ಮುಡಾಯಿ ಜಂತ್ರೋಟ್ಟ ಬಡ್ಡಾಯಿ ಬಡ್ರ ಚಾವಡಿ ಬಡಕಾಯಿ ಸಾಂತೂರ ಚಾವಡಿ ದನಕಾಯಿ ಬೈರಬೂಡು ಮಾತ ನಿರ್ಮಾಣ ಮತ್ತವತ್ತಿನ ಚಿತ್ರ ಮಾಯ ಮಾತದ ಗಲಂಡಲ ಏನಿಕ್ಕಾಲನು ದುರ್ಗಾ ಪರಮೇಶ್ವರ ಮಗ ತರದಕ್ಕಾದು ಮೋಲ್ನಾಡು ಸತ್ಯದ ಧರ್ಮನು ತುಂಬುದಿ ಒಂದು ಸನ್ನಿಧಾನಕ ಧರ್ಮಣದ ಮಾನವರೇ ಮದಪರ ಸಾಧ್ಯ ಬತ್ತಿನ ಸತ್ಯವನ್ನು ಇತ್ತಿನ ತೊಟ್ಟು ಪೂರ ಹಿರಿಯಾಕುಲು ಆರಾಧನೆ ಮತ್ತವತ್ತಿತ್ತನಲ್ಲ ಇನಿತಾದ ದಿನಮಾನಡು ದೇವರು ದೈದಿದ್ದ ದೈವ ಮಾಡಿ ಬುದ್ಧಿ ಗೊರ್ಪಾದು ಗೋಡಾಪಲ ಕಂದಿನ ಸಾಲ ಮುಂಡಿಗೆ ಮಾತ ಕುಟುಂಬ ನಿರ್ಮಾಣ ಮತ್ತೊಂದು ಈ ಕಾರಣದ ಹೊಂದಿಕೊಂಡ ಪೇರು ಒರ್ಪಡ್ತ ಮೆಚ್ಚಿ ಇನ್ನ ಕಾಲ ಮಂಡಲಗೂ ಕೊರಡು ಮನ್ಪುನ ಆಶಯನ ಮಾತ ಕುಟುಂಬ ಸಂಕಲ್ಪ ಮತ್ತವತ್ತಿನ ಗಲಿಗೆ ಕೇಂಡಿನ ದಿನಮಾನವಲ್ಲ ಕಡ್ಪಾಯಿನ ಕೈಲು ಮಲ್ಪಾಯಿನ ಮೂರ್ತ ಗ್ರಾಮೀಣ ಮೂರ್ತರ ಅಧಿಕಾರ ಸಾಲ ಮುಂಡಿಗೆ ಬರವಾಕಿನ ಜಪಡ ಒಂದು ಒತ್ತಾಯನ ನಂದಲ ಸುತ್ತೋಗ ಬಚ್ಚಲಮ್ಮಿನ ಬಾರಾದು ಏರಾಯನ ಸ್ವಸ್ತಿಕ ಲಪ್ಪಾಯಿನ ಬಡಿಯರೆ ಕೊರ್ಪಾಯಿನ ಎಣ್ಣೆ ಬುಳ್ಳೆ ಮೀಪಾಯಿನ ಎನೀರು ಗೋಪಾಯಿನ ಗಗ್ಗರ ರಾಜ್ಯ ಮಾಗನ ಸತ್ತು ಗುತ್ತು ಜಾಗದ ಹಿರಿಯ ಕುಳಿತದೆ ಬಂದಿನ ಬಾರಿ ದೈವ ಜುಮಾದಿಯಪ್ಪ ಹೆಚ್ಚು ಕಮ್ಮಿ ತಪ್ಪದಾಂಗ ಲೋಪದೋಚು ಎತ್ತನಲ್ಲಮ್ಮ ಗ್ರಾಮದೇವರ ಬಾಲವತ್ತೊಲ್ಲೆ ಸೀಮೆದೇವರ ಬಲಾಬಲಿಕೆ ಬತ್ತೊಲ್ಲೆ ಎಂಕಲ ಪೂರ ಹಿರಿಯಾಕನ ಮದುವೆದ ಗುಣವತ್ತೊಲ್ಲೆ ಜಾಗದ ಸತ್ತು ಗುತ್ತದ ಮದುವೆ ದುಮ್ಮುದಿವಲ್ಲೆ ಆಕಾಶನ ಬಿಟ್ಟ ಸತ್ಯ ಮುಗಿಡವಲ್ಲೆ ಭೂಮಿನ ಬಿಟ್ಟ ಕಠಿಣ ಧರ್ಮಚಾವಳಿ ಅಧಿಕಾರ ಸಾರ ಮುಂಡಿಗೆಡವಲ್ಲೆ ಕಠಿಣ ಸಾರ ಮುಂಡಿಗೆ ಬಿಡ ಏರಾಯನ ಮನೆ ಮಂಚಡವಲ್ಲೆ ಏರಾಯ ಮನೆ ಮಂಚ ಬಿಡ ದೀಪಾಯಿ ಮುಖಮೂರ್ತಿರಾಲೆ ದೀಪಾಯಿ ಮುಖಮೂರ್ತಿ ಬಿಡ ಹಾರುತ್ತ ಮಾನವತ್ತೆ ಜ್ಞಾನ ಉತ್ತದ ಮಾಯ ಮುಂಚಾಡಿಸಿ ಮರಿ ಎಂತೆಲ್ಲ ಕತ್ತಿ ಅಪ್ಪವೇದ ಮಗನತ್ತ
ಗಗ್ಗರದೆ ಚಿಡುಬರ್ಪಿ ದರ್ಶನ ಪೊರ್ಲು ತಿರಿ ಕಟ್ಟದು ನಲ್ಪುನ ನಲ್ಕೆ ಪೊರ್ಲು ತುತ್ತೈತ ದೈವದ ದೇಕಿ ಪೊರ್ಲು ಅಣಿ ಕಟ್ಟದು ಮುಗದೀಪಿ ದೈವನೆ ಪೊರ್ಲು ಗಗ್ಗರದೆ ಚಿಡುಬರ್ಪಿ ದರ್ಶನ ಪೊರ್ಲು ತಿರಿ ಕಟ್ಟದು ನಲ್ಪುನ ನಲ್ಕೆ ಪೊರ್ಲು ತುತ್ತೈತ ದೈವದ ದೇಕಿ ಪೊರ್ಲು ಅಣಿ ಕಟ್ಟದು ಮುಗದೀಪಿ ದೈವನೆ ಪೊರ್ಲು ನೇಮೋತ್ಸವ ನೇಮೋತ್ಸವ ತುಳುನಾಡ್ದ ವೈಭವ ಕಾರ್ಣಿಕ ದೈವೋ ನಂಬುದಿನ ಭಕ್ತರೆಗ್ ಕೊರ್ಪಿ ಅಭಯೋ ಒಂಜಾದ ಸುಗಿತನು ನ ಹೊಲ್ಲುದ ಕಾಯೋ ಸಿರಿಗಂಧ
Anja, tadi sebenarnya ni berapa? Enggak, kamu salah sebenarnya. Ni berapa?